ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನಿ ಯಾನೊಂಜಿ ಮನೊಳಿ ದುಂಪನ್ನು ತೊಯ್ಪಂದುಲ್ಲೆ ಪಂಡ ಅಂದನೆ ಮಂತನಂಚಿನ ರೀತಿ ಓ ರೀತಿ ಮುಗ್ಲು ಮಂತಿರಂದ ತೊಯ್ಪಂದುಲ್ಲೆ ತೋಲೆ ಸುತ್ತಲ ನಾಲ್ ಕಬೆ ಪಾಡ್ದು ಅಯ್ನ ಮಿತ್ತು ಮಲ್ಲೊಂಜಿ ಕಂಗನ ದೀತೆರು ಸೋಕಡೆ ಬುಕ್ಕ ಐಕ್ಕದಾನೆ ಮಂತಿರಂದ ಅಯ್ನ ಕಂಗ್ ತಿರ್ತಪ ದಿಡ್ನ ಕಂಗಗೆ ರಡ್ಡು ಮೂಜಿ ಸಪೋರ್ಟ್ ಬಾದ್ ನಾಲ್ ತೋಳು ಪಾಡ್ತಾರೆ ಐಕ್ ಸುತ್ತಲ ಈ ರೀತಿ ಕಬೆ ಪಾಡ್ದಿತ್ತೇರು ಈ ಸೈಡ್ ಒಂಜಿ ಆ ಸೈಡ್ ಒಂಜಿ ಮುಕ್ಕೈಗೆ ದಾನೆ ಮಂತಿರಂದ ಆ ಕಂಗ್ ಉದ್ದ ದಿನ ಫಸ್ಟ್ ದಿನ ಕಂಗ್ ಉನ್ನದ ಐಕ್ ಕರೆಕ್ಟ್ ಐನ ಮೆಜರ್ಮೆಂಟ್ ಇತ್ತೊಂಜಿ ಒಂಜಿ ಉದಾಹರಣೆಗೆ ಪಂಡ್ಪಂಡ 2 ಇಂಚಿ ಅಥವಾ 3 ಇಂಚಿಗೆ ಆ ಒಂಜಿ ಮೆಜರ್ಮೆಂಟ್ ಮಂತದ ಐಕ್ ಆಣಿ ಪೊಟ್ಟಿದ್ದಾರೆ ಈ ರೀತಿಯಲ್ಲಿ ಆ ಸೈಡ್ಲ ಸೇಮ್ ಮೆಜರ್ಮೆಂಟ್ಗೆ ಆಣಿ ಪೊಟ್ಟಿದ್ದಾರೆ. ಬುಕ್ಕ ಐಕ್ ದಾನೆ ಮಂತಿರಕಂಡ ಫಸ್ಟ್ಗೆ ಒಂಜಿ ಆ ಸೈಡ್ ಕಟ್ಟಿನ ಆಣಿಗ್ಲ ಈ ಸೈಡ್ ಕಟ್ಟಿನ ಆಣಿಗ್ಲ ಸಂಗೀಸಿನ ಕಟ್ಟೋನ್ ಬರ್ತಾರೆ. ಅಪ್ಪಗೊಂದು ಸೋಕು ತಂಡ ಓವರ್ಲಾಪ್ ಅದು ಬರ್ಪಡು ಆ ಸೈಡ್ ಆ ಸೈಡ್ ನಾಳೆ ಸುತ್ತಲ್ಲ ಆಣಿ ಪೊಟ್ಟಿದ್ದಾರೆ. ನಾಳೆ ಸುತ್ತಲ ಆಣಿ ಪೊಟ್ಟದು ನಾಳೆ ಸುತ್ತಾಗಲ ಸಂಗೀಸ್ ಒಯ್ತದು ಕರೆಕ್ಟ್ ಮೆಜರ್ಮೆಂಟ್ ಮಲ್ತನಂಚಿನ ಒಂದು ಚಪ್ಪರೊಂದು ನನ್ನ ನೆಕ್ಸ್ಟ್ದ ಪ್ರೊಸೆಸ್ ಆಯ್ತುಕೊಂಡ ನನ್ನ ತಿರ್ತದ ಮನೊಳಿದ ಬಲ್ಲಗಳು ಚೆಗುಡಾತೆ ಅವು ಚೆಗರಿ ಬುಕ್ಕ ಈ ರೀತಿ ಮಿತ್ತು ಬಲ್ಲು ಪೋಪುಂಡು ಬಲ್ಲು ಪೋದನಗ ಸುತ್ತಲ ಸ್ಪ್ರೆಡ್ ಆದ ಬಲ್ಲು ಪೋಪುಂಡು ಅವಾಗ ಮನೊಳಿ ಬರ ಕೊಯ್ಯರ ಅಂದಿಗ್ಲಿಗೆ ಭಾರಿ ಸುಲಭ ಒಂಜಿ ರೀತಿ ಆಪುಂಡು. ದನದ ಅಂದಿಗ್ಲಿ ಇದೆಲ್ಲ ತಿರ್ತು ಇದೆಲ್ಲ ಡಿಸ್ಟರ್ಬೆನ್ಸ್ ಇಜ್ಜಿ ಆರಾಮಡೆ ಪೋಡಿ. ಸೊ ಇಂದಿನ ಕ್ರೆಡಿಟ್ ಪೂರ ಮಿಸ್ಟರ್ ಮಂಜುನಾಥ್ ಪಂಪ್ನಾರ್ ಮಲ್ತನೆ ಧರ್ಮದರ್ಕದಾರ. ಸೊ ಆರ್ನೊಂಜಿ ಕ್ರಿಯೇಟಿವಿಟಿ ಐನ ಒಂಜಿ ಪ್ಲ್ಯಾನಿಂಗ್ ಈ ರೀತಿ ಮಂತಿದ್ರು. ಸೊ ನಿಗ್ಲೆಗಳ ಈ ರೀತಿ ಒಂಜಿ ಮನ್ಪೊಳ್ಳಿ ನನ್ಪೈನ ಅವ್ರು ತೊಯ್ಪದು ಕೊಡ್ತೇರು. ಈ ವಿಡಿಯೋ ಇಷ್ಟ ಅಂಡ ಇಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಇಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಕಂಟೆಂಟ್ ಜೊತೆ ಇಂಕ್ಲ ಬತ್ತೊಂದು.